ಹಲೋ ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗ್ ನಿಗಲಿ ಸ್ವಾಗತ ಯಾನಿ ಒಂಜಿ ವೆಜ್ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ ವೆಜ್ ಫ್ರೈಡ್ ರೈಸ್ ರೆಸಿಪಿ ಒಂದು ಮಸ್ತ್ ಕಮ್ಮಿ ಖರ್ಚಿಡು ಅಂಚೆನೆ ಮಸ್ತ್ ಟೇಸ್ಟ್ ಆದಿಪ್ಪುಂಡು ಇನ್ನಿತ ರೆಸಿಪಿ ಸ್ಟಾರ್ಟ್ ಮಲ್ಪಡು ದುಂಬು ಏರ್ ಮತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಲೈಕ್ ಶೇರ್ ಲ ಮಲ್ಪಲೆ ವೆಜ್ ಫ್ರೈಡ್ ರೈಸ್ ನಮ್ಮ ವೆಜ್ ಮಂಚೂರಿಯನ್ ದೊಟ್ಟುಡು ಸಾವ್ ಮಲ್ಪೊಲಿ ಒಂದು ಎಡ್ಡೆ ಕಾಂಬಿನೇಷನ್ ಬಲೆ ತೂಕ ಇಂಚ ಮಲ್ಪೊಂದು ಬಂದೆ ಯಾನ್ ಮುಲು 2 ಕಪ್ ದಾತು ಬಾಸ್ಮತಿ ಅರಿನ್ಗೆ ತಂದೆ ಅವೇನಿತ್ತ ಲಾಯ್ಕ್ ಮತ್ತು ದೆಕ್ಕದು ಆಯ್ತಾ 2-3 ಸರ್ತಿ ನೀರು ಪಾಡೋದು ದೆಕ್ಕೊಡಾಕೊಂಡು ಲಾಯ್ಕ್ ಮಂತದ್ದು ಕ್ಲೀನ್ ಮಲ್ಪೋಡು ಮತ್ತೆ ಒಂದು ಕ್ಲೀನ್ ಆಡು ಅನೇನಿತ್ತೆ ಸುರುಟಮ್ಮ ನುಪ್ಪು ಬೇಪಾಗ ಯಾನ್ ಮುಲ್ ನೀರು ಬೆಚ್ಚವ್ರೆ ಸುರುಟಿದ್ದಿದ್ದೆ ಅಂಚ ನೀರು ಕೊದ್ದಿಯೊಂದುಂಡು ಐಕ್ಯಾನಿತ್ತೆ ಬಾಸ್ಮತಿ ಅರಿನ ಪಾಡೊಂದುಲ್ಲೆ ದೆಗ್ಗದೀತಿನ ಐಕೊಂತೆ ರುಚಿಗೆ ಬೋಡೈನತ್ತು ಉಪ್ಪು ಪಾಡ್ಗ ಒಂಜಿ ಅರ್ಧ ಲಿಂಬುಲ ಪುಂಟುಗ ಅದಾಗ ನುಪ್ಪು ಲಾಯ್ಕ್ ಬುಡು ಬುಡು ಆದ ಬೇಯ್ಕೊಂಡು ಒಂಜೆ ಕೊಂಚ ಪತ್ತುಜಿ ಏನೈತೆ ಬೇಯರ್ದೀಕ ನುಪ್ಪು ಬೇಯೊಂದು ಬತ್ತಂಡು ಒಂಜಿ ಸ್ವಲ್ಪ ಪರ್ಸೆಂಟ್ ದಾತು ಬೇಯೊಂದು ಬಂದಾಗ ಯಾವುದು ಒನ್ನೆ ನಮಗೆತ್ತು ಜಾಲಿ ಪಾಡೋಡು ಜಾಸ್ತಿ ಬೇರೆ ಬುಂಡ ಒಬ್ಬಕ ಮಸ್ತ್ ತುಂಡು ತುಂಡಾಕೊಂಡು ನುಪ್ಪು ಒಂದು ಸರಿ ಆಡಿತ್ತೆ ಪೂರ ರೈಸನ್ಲೇನು ಒಂಜಿ ಜಾಲಿಗೆ ತೋಡಿಯೆ ಕಿತ್ತೆ ಒಂಜಿ ಬಣಲಿಡು ಮೂಲ್ಯಾನ 2 ಮಲ್ಲ ಚಮಚೋಡು ಎಣ್ಣೆ ತೆತ್ತಂದೆ ಐಕೊಂಜಿ ಒಂಜಿ ಮಲ್ಲ ಚಮಚೋಡು ಬೆಳ್ಳುಳ್ಳಿನ ಸಣ್ಣ ಕಟ್ ಮಲ್ತು ಪಾಡಿಯೆ ಚೂರು ತಿರ್ಗಾಗ ಐಕೆ ಇತ್ತೆ ಒಂಜಿ ಕಿಂಜ ಚಮಚೋಡು ಒಂಜಿ ಶುಂಠಿನ ಸಣ್ಣ ಕೊಚ್ಚಿದ ಪಾಡಿಯೆ 2 ಕಾಯಿ ಮುಂಚಿ ಸಣ್ಣ ಕೊಚ್ಚಿದ ಪಾಡಿಯೆ ಇದನ್ನೆಕ್ ಪೂರ ಬಾಜಿಲೇನು ಪಾಡ್ಗ ಅರ್ಧ ಕಿಂಜ ಕಪ್ಪುಡು ಸಿಮ್ಲಾ ಮಿರ್ಚಿನ ಸಣ್ಣ ಕಟ್ ಮಲ್ತು ಪಾಡಿಯೆ ಅರ್ಧ ಕಿಂಜ ಕಪ್ಪುಡು ಕ್ಯಾರೆಟ್ ಅರ್ಧ ಕಿಂಜ ಕಪ್ಪುಡು ಬೀನ್ಸ್ ಪೂರವೆಲ್ಲ ತಿರ್ಗಾಗ ಗ್ಯಾಸ್ ಫಾಸ್ಟ್ ಇಪ್ಪೋಡು ಐಕಿ ಮೂಲು ಯಾನು ಸ್ಪ್ರಿಂಗ್ ಆನಿಯನ್ದ ನೀರುಳ್ಳಿಲ್ಲ ಪಾಡಿಯ ಕಟ್ ಮಲ್ತದ ಅವನ್ನೆಲ್ಲ ಲೈಕ್ ಮತ್ತೆ ತಿರ್ಗಾಗ ಒಂತೆ ಕಾಯಿ ಹೊಡೊಂದು ಜಾಸ್ತಿ ಕಾಯಿನ ಬಿಡ್ಚಿ ನೆಕ್ಕಿತ್ತೆ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡಿಯೆ ಒಂಜಿ ಕಿಂಜ ಚಮಚೋಡು ಎಡ್ಡೆ ಮುಂಚಿದ ಪುಡಿ ಪಾಡಿಯೆ 1/4 ಕಿಂಜ ಚಮಚೋಡು ಸೋಯಾ ಸಾಸ್ ಒಂಜಿ ಮಲ್ಲ ಚಮಚೋಡು ಚಿಲ್ಲಿ ಸಾಸ್ ರೆಡ್ ಚಿಲ್ಲಿ ಸಾಸ್ ಒಂಜಿ ಕಿಂಜ ಚಮಚೋಡು ಗ್ರೀನ್ ಚಿಲ್ಲಿ ಸಾಸ್ ನೆನಾರ ತಿರ್ಗಾಗ ನೆಕ್ಕಿತೆ ಯಾನ್ ಮೂಲು ಸಿಜ್ವಾನ್ ಚಟ್ನಿ ಪಾಡೊಂದುಲ್ಲೆ 2 ಮಲ್ಲ ಚಮಚೋಡು ಪಾಡಿಯೆ ಒಂದು ಆಪ್ಷನಲ್ ನಿಗಲೆ ಬೋಡಾಂಡ ಟೇಸ್ಟಿಗೆ ಪಾಡೋಲಿ ಈಜಿನ ಸ್ಕಿಪ್ಲ ಮಲ್ಪೋಲಿ నేను ಲಾಯ್ಕಡ್ ತಿರ್ಗಾವಡು ಇತ್ತೆ ಒಂದು ಕೊದ್ದಿಯೊಂದು ಬತ್ತನ್ ಸರಿ ಇಟ್ಟು ಬೆಚ್ಚಾಂಡು ಇತ್ತೆ ಅನ್ನೋಲು ಬೇಯ್ಪದಿತ್ತಿನ ಬಾಸ್ಮತಿ ರೈಸನ್ನ ಈಗ ಮಿಕ್ಸ್ ಮಲ್ಪೆ ರೈಸ್ ಪೊಕ್ಕ ಮಸಾಲನ ಲಾಯ್ಕ್ ಮಂತದಿಂಚ ಮಿಕ್ಸ್ ಮಲ್ಪೋಡು ಉನ್ನೇನಂತೆ ಮಿತ್ತು ಮಿತ್ತು ಇಂಚ ತಿರ್ಗಾವಡು ಹಾಕೊಂಡು ಈಜಿನ ಪೊಡಿ ಹಾಕೊಂಡು ನೆಕ್ಕಿತ್ತೆ ಮಿತ್ತಿಡ್ದಂಜಿ ಅರ್ಧ ಲಿಂಬು ಪುಂಟುಗ ಅವನ್ನೆಲ್ಲ ಹೊರ ಮಿಕ್ಸ್ ಮಲ್ಪುಗ ಪೂರ ಲಾಯ್ಕಡ್ ಮಿಕ್ಸ್ ಆಡಿತೆ ನೆಕ್ ಮಿತ್ತಿಡ್ದಂತೆ ಸ್ಪ್ರಿಂಗ್ ಆನಿಯನ್ದ ಇರೇನು ಪಾಡೊಂದಿಲ್ಲ ಸಣ್ಣ ಕಟ್ ಮಾಡ್ತದೆ ಅವನ್ನೆಲ್ಲ ಹೊರ ತಿರ್ಗಾಗ ಟೇಸ್ಟಿ ವೆಜ್ ಫ್ರೈಡ್ ರೈಸ್ ರೆಡಿ ಆತಂಡು ಮಸ್ತ್ ಬೇಗ ಆಪಿನ ಚಿತ್ತ ರೆಸಿಪಿ ಒಂದು ನೇನಿತ್ತೆ ಸರ್ವ್ ಮಲ್ಪುಗ ಯಾನ್ ಮೂಲು ವೆಜ್ ಮಂಚೂರಿಯನ್ ದೊಟ್ಟುಡು ನೇನು ಸರ್ವ್ ಮಲ್ತೊಂದುಲ್ಲೆ ನಿಗರಿಗೆ ಬೇತೆ ಇನ್ನೆಲ್ಲ ಇಷ್ಟ ಹಾಕೊಂಡ ಐತೊಟ್ಟುಡ್ಲ ಸರ್ವ್ ಮಲ್ಪೊಲಿ
ನಾನು ವೆಜ್ ಮಂಚೂರಿಯನ್ ರೆಸಿಪಿನ್ಲ ಮಸ್ತ್ ಬೇಗಡೆ ಶೇರ್ ಮಲ್ಪುವೆ. ನಿಗುಲ್ಲ ಅವರ ಇಂಚ ಮಲ್ತದ ಟ್ರೈ ಮಲ್ತದ ತೂಲೆ ಬೊಕ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.